ఉందావా వాడే సొప్పుల బుట్ పూజల సరిదా దాళింబెద పుండు అవే ಹಾಯ್ ಹಲೋ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಹರ್ಷಿ ಸಲೋಗ್ ಯೂಟ್ಯೂಬ್ ಚಾನಲ್ ಗೈಸ್ ಸಂಡೇ ನಾನು ಕೂಲಿದಡೆ ಬರ್ತಿದ್ದೆ ಈಗ ಬನ್ನೋಲಿ ಬೈದು ಹೋರು ಅಂಚ ಕೂಲಿದಡೆ ಬರ್ತಿದ್ದೆ ಅಂಚ ಮಜಲ್ ಮಕ್ಕ ಹೋಗಿ ಇದಾದ ಆಯ್ತು ಅಮ್ಮನಕ್ಕೆ ಬರೋಡದು ಒಂಜಿ ಗಂಟೆ ಬರುವುದ ನಾನು ಅರ್ಧ ಗಂಟೆ ಮೂಲ ಉಂಟುಡ ಗೈಸ್ ನಾನು ಇಲ್ಲ ಪೋಯಿ ಪಿದಾಡಿದೆ ನಮ್ಮ ಪಂಡೇರು ಪಿದಾಡ್ರು ಚೂರು ಲೇಟ್ ಉಂಟು ಅಂಚ ಇಲ್ಲಡು ಗಾಡಿ ತೀದು ಒಟ್ಟಿಗೆ ಹೋಗ್ಬೇಕಾ ಅಂತ ಅಂಚ ಅಂತ ಪಿದಾಡಿ ಅಲ್ಪ ಬಂತಿರ್ಗೆ ಅಗೇಲು ಹಾಯ್ ಗೈಸ್ ಗಂಟೆ ಒಂಜಾನೆ ಬತ್ತೆತ್ಯ ಅದು ಬತ್ತೆತ್ಯ ಎಂಕ್ಲು ಅಗೇಲು ಒಂಜಿ ಅಂಗಡಿ ಬಂತೀನಿ ದುರ್ಗಮ್ಮ ಅಂಚ ಅಂಗಡಿ ನಾಡೊಂದು ಹೋಯ್ದ ಅಮ್ಮ ಪಂಪಲ ಮೆಲ್ಲ ಪೋ ಮೆಲ್ಲ ಮೆಲ್ಲ ಏಯ್ atau detul lah korang piring. Detul pun tu pertama punya lalan dia. Dah, kita pun kain sekarang. Kain kira pun saya kira kena buat kita nama sekarang menunjuk di dalam. Nada me? Nada? Mesti gambar card dari kecil. Russian disini. Ada card boleh. Russian. Enggak kayak mungkin batta. ಭತ್ತ ಪಂಡ ನೆಟ್ಟೆನೆ ಉಲ್ಲ ವಾಶ್ರೂಮ್ ಅಲ್ಪ ನೆಟ್ಟಂತೆ ಸೋಗ ಗಾಳಿ ಬರ್ತದೆ ಅಲ್ಪ ಫುಲ್ಲು ಸೆಪ್ ಬೆಗರ್ದು ಅರಿವು ನಿರ್ತೇನೆ ನೆಟ್ಟ ಫುಲ್ಲು ತೋಟ ಅಂಚಿಂಚ ಅಂತ ಅಂಚ ಅಂಚ ತಂಪು ತಂಪು ಮಸ್ತ್ ರಶ್ ಇನ್ನು ಸಂಡೇ ಲಾತೆ ಲಾಗೆಲ್ ತಿಕ್ಕೊಂಡು ನಾನು ಹೋಗ ಚಪ್ಪಲ ಹೊಡೋದು ಫಸ್ಟ್ ఇవి ఎన్నో ఉండింది ఉండండి
ಹ್ಞೂ ಸರ ಹಾಗೆ ಸರ ಬೋಡಿಗೆ ಸರ ಬರಬೇಕು ಹ್ಞೂ ಸರ ಬಾರ ಸರ ಚಿಕ್ಕ ಬರಬೇ ಸರ ಬರಲೆ ಬಾಲಿ ಓ ಅವು ಮ್ಯಾದಿತ್ತು ಉಂದು ಎಬಿ ಯಾವ ಪೂರ ಬರ್ಚಿಂಬೆ ನಾ ಇಂಚಿತ್ನ ಬರು ಸೋಕತ್ತ ಉದ್ದನ್ನು ಬಾಲಿ ಇಂದಾವಾ ಗದೆ ಗದೆತ್ತ ಇದು ಕೊರ ಗಜ್ಜನವ ಒಮ್ಮೆ ಇಂದಾವಾ ಒಂಜಿ ಪರ ಅವ ಅವೇ ಸರಿದ ದಾಳಿಂಬೆದ ಕೊಂಡು ಸ್ಪೀಡಾಗಿ ಬರ್ತಿ ಗಂಟೆ ಮೂಜ ಅಂತ ಮಸ್ತ್ ರಶ್ ಮಸ್ತ್ ಡೊಂಬುಲ ಅಂತೀರ ಬತ್ತ ಹೋಟೆಲ್ ಹೋಗಿಂದು ಶ್ರೀದುರ್ಗ ಹೋಟೆಲ್ ಬತ್ತ ಮಸಾಲೆ ದೋಸೆ ಉಂಡಿಗೆ ಸೆಟ್ ದೋಸೆ ಮಸಾಲೆ ದೋಸೆ ಒಂದ ಸೀತಾಫಲ ಜ್ಯೂಸ್ ಕೊಯ್ದು ಯಾಲಂಬಲೆ ತೋರಿಸಕ್ಕೆ ಜ್ಯೂಸ್ ಇದು ಸೀತಾಫಲ ಜ್ಯೂಸ್ ತೊಗೊಂಡು ಎಂಚ ಒಂದು ತಕ್ಕೊಂಡು ಸಿಟ್ಟಿದ್ದು ಎಲ್ಲ ಬರೋಂಗಿಲ್ಲ ವಾಡೆ ಸೊಪ್ಪುಲ ಬಿಟ್ಟು ಪೂಜೆ ಅಲ್ಲ ಬ್ರಿಡ್ಜ್ ಅಡಿಟ್ಟು ಅಡಿಟ್ಟು ಫೈನಲ್ ಇಂಟಿಲ್ಲ ಬತ್ತ ಗಂಟೆ 4 ಮತ್ತೆ ನೈಟ್ ಇಂಕ್ಲು ಬೇಲೆ ಪೂರ ಮುಗಿತ್ತಿದ್ದು 7 ಅಂಡ್ ಅಂಚ ಪನೋಲಿ ಬೈದು ಕೊಟ್ಟು ತಿನ್ಕ ಅಂತಂದು ಕೂಡಿಯ ಮಾತಾಡ ಒಳ್ಳಿದ ಒಂದು ಉಲ್ಟ ಬಲ್ಟ ಅದಂತ ನಿಜವಾದ ಇಂಚ ಆಯ್ತು